అసలు అసలు పొత్తుడు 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 పొత్తుండ ಏಳಿಗೆ ಬಾಯಿಡ ನೀರು ಬರ್ಬಿಟ್ಟು ಹಿಡಿದು ಒಂದು ಎಟ್ಟೆ ಅದೇ ಇರ್ನ ಸ್ಟೈಲ್ದ ಕಜ್ಜಿಪು ಮಟನ್ ಎಂಕ ಇಷ್ಟ ಯಾಕಿಂತ ಅಂದ ಇಲ್ಲಿ ಇಚ್ಚಿ ಇಚ್ಚಿ ಮಾತೆರೆಗೆ ನಮಸ್ಕಾರ. ನಮಸ್ಕಾರ. ಕಜ್ಜಿಪಂಪು ಮಾಸದ ಕಜ್ಜಿಪಂಪು. ಮಾಸದ ಕಜ್ಜಿಪ್ಪ. ಮಾಸದ ಕಜ್ಜಿಪ. ಮಟನ್. ಮಟನ್. ಮಟನಾ? ಅಪರೂಪತೆ. ಅಪರೂಪತೆ ಮಾಸದ ಕಜ್ಜಿಪಂಪುಗೆ. ಹಾಂ ಸರಿ. ಆಯ್ಕೆ ಹೆಂಚಿನ ಮಾತು ಪಾಡ್ದು ಕಡೆದು ಪಾಡ್ದು. ಇರ್ನ ಸ್ಟೈಲ್ದನ? ಎಂಕಲು ಮಲ್ತು ಲೆಕ್ಕ. ಅದೇ ಸರಿ. ಏತ್ ಕೆ ಜಿ ಮತ್ತು ಮಟನ್ ಡೈಟ್? ಎಟ್ಟೊಂಜಿ ಒಂಜಿ ಅರ್ಧ ಕೆ ಜಿ. ಅರ್ಧ ಕೆ ಜಿ ಉಂಟು. ಒಂತೆ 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 ಮಲ್ಪು ಎಂಕಲು ಮಲ್ಪಲ್ಲಿ ಬುಡ್ನಾತು ನಂಗೆ ಎಷ್ಟು ಕೂಡ ಅಂಚೆ ಕೊಳಕ್ಕೆ ಮಲ್ಪಲ್ಲಿ ಒಂಜಿ ಅರ್ಧ ಕೆ ಜಿ ಮಾತೆಲ್ಲ ತಿನ್ಪಿಜೇರಕ ಅಂದೆ ಅಂಚೆ ಒಂತೆ ಯಾನ್ಲ ತಿನ್ಪುಜಿ ಒಂತೆ. ಸರಿ ಅಪ್ಪಣೈತೆ ಲುಂಬೊಡವೆನಾ? ಲುಂಬುಡ ಸೂಪ್ಲ ಮಲ್ಪೇರ ಅದನ್ನಂತ ಅವು ಎಳುತ್ತಾ ಏಳುತ್ತಾ ಎಳುತ್ತಾ ಎಡ್ಡೆಗೆ ಅವು ಬಾರಿ ಎಳುತ್ತಾ ಮಲ್ಪೋದು ಮಾಸನೆ ಎಳ್ಳು ಇಚ್ಚಿ ಮಾಸ ಕೆಲವರಿಗಿಂದು ಪನ್ನ ಮಸ್ತ್ ಇಷ್ಟ ಅದೇ ಕೋರಿಲ ಎಂಕ ಇಷ್ಟ ಯಾಕಿಂತ ಅಂದ ಅರೆಗೆ ಇಷ್ಟಗೆ ಮಟನ್ ಅರ್ನ ಫೇವ್ರೇಟ್ ಅಣ್ಣ ಯಾನ್ ತಿನ್ಪುಜಿ ಅಂದ ಒಂತೆ ಸರಿ. ಲುಂಬುನತೆ ಲುಂಬು ದಾಂಡತೆ ಲುಂಬು ದಾಂಡೆ ಹೌದು ಐಟದ ಲಂಚೆ ಇತ್ತು ಜಾಕ ಇರೋದು ಲುಂಬುದೆ ಯಾಕೆ ಒಗ್ಗರಣೆಗೆ ಇದು ಬೆಯ್ಯರ್ದಿಕ್ಕ ಸರಿ. ತಾರೆದೆಣ್ಣೆ ಮೈತದೆ ತಾರದೆಣ್ಣೆ ತಾರೆದೆಣ್ಣೆ ಮೈತದೆ ಒಗ್ಗರಣೆ ಆಡ್ದು ಬೆಯ್ಯರ್ದಿಕ್ಕ ಸರಿ. ಅತ್ತೆ ಪಸೆ ಪಸೆ ಐಕೆ ಪಾಡಲಿ ಅಡ ಪಸೆ ಅದು ಇಂಜೆ ಇತ್ತು ಚರ್ಬಿ ಅಂತ ಕಮ್ಮಿ ಇತ್ತು ನಂದು ಪಸೆ ಹಾಕಿ ಬರ್ಪಿಚ್ಚು ಸರಿ. ಜೀವ ಗೆಡ್ಡೆನಾ? ಜೋಗ ಎಟ್ಟೆ ಎಡ್ಡೆನಾ? ಎಟ್ಟೆದ ಕೋರಿ ಮೀನು ಹಿಡಿದು ಒಂದು ಎಟ್ಟೆ ಅದೇ ನೀರುಳ್ಳಿಂದ ಪಾಡ್ದೆ ನೀರುಳ್ಳಿ ಇಟ್ಟು ಒಗ್ಗರಣೆ ಇಡು ಬೆಯ್ಯರ್ದಿಕ್ಕ ಬುಕ್ಕ ಮತ್ತೆ ಪಾಡ್ಕ ಸರಿ. ನೀರುಳ್ಳಿ ಬೇವ್ರೆ ಪಾಡ್ದೆ ಒಟ್ಟಿಗೆ ಕಾಯಡು ಸರಿ. ಇರ್ನ ಸ್ಟೈಲ್ದ ಕಜ್ಜಿಪು ಮಟನ್ ಲಂಚನೆ ಮಟನ್ ಕಜ್ಜಿಪ ಅಂತಾನೆ ಅದನ್ನ ಲಂಚನೆ ಇಷ್ಟೇ ಮಾತ್ರ ಪಚ್ಚೆ ಕಾಯಿ ಮಿಂಚಿ ಅವನು ಬೇತೆ ಬೇತೆ ಉದರ್ದ ಕಜ್ಜಿಪು ಅಲ್ಪನ ನೆಂಚನೆ ಮಾಡ್ತಾನೆ ಮಾತ್ರ ಕಜ್ಜಿಪು ಅಲ್ಲದು ಒಗ್ಗರಣೆ ಹಾಕ್ರಲ್ಲ ಇಚ್ಚಿ ಅದೇ ಕಾಯಿ ಮಿಂಚಿ ಶುಂಠಿ ಬೆಳ್ಳುಳ್ಳಿ ಮತ್ತೆ ಮುರಿದು ಪಾಡ್ನ ಒಟ್ಟಿಗೆ ಮರಪುಣ ದೀಪನ ದಿಕ್ಕೆ ದೀಪನ ಜನ ಮಾತ್ರ ಒಗ್ಗರಣೆ ಪಾಡ್ತಾನೆ ಇದು ನಂಚೆನೆ ಮಲ್ಪೆ ಎಂತ ಮಲ್ಪೆದು ನಂಚೆನೆ ಅದು ಒಗ್ಗರಣೆ ಅದು ಕೊಯ್ಲದು ಮುಂಚೆ ಆಗ್ತದೆ ಅದು ಇದಾದ ಒಗ್ಗರಣೆ ಆಗ್ತದೆ ಮಾಸ ಪಾಡ್ಬೇನೆ ಮಾಸ ಪಾಡಿಯೋಕ ಐನ್ ಪಾಡ್ದು ಬೆರದ್ದು ಬೇಯರ್ದಿಕ್ಕ ಕೆಲವು ಬೇಗ ಬೇಯ್ಪುಂಡ ಅದು ಕುಕ್ಕರ್ ದಿವಡವ ಕೆಲವು ಬೇಗ ಬೀಪುಣ ನಂದು ಬೀಪುಣ ಕಮ್ಮಿ ಆತ ಕುಕ್ಕರ್ಡೆಲ್ಲ ದೀಯೋಲಿ ಚೇನೆ ಪಾಡ್ದು ಕುಕ್ಕರ್ದ ದೀದು ಮಲ್ಪೊಯ್ಯಿ ಕಿಚನ್ ಬಿಸಿ ಆತ ಶುಂಠಿ ಕಾಯಿ ಇಂಚಿ ಬೆಳ್ಳುಳ್ಳಿ ಪೂರ ಟೊಮೆಟೊ ಪೂರ ಒಗ್ಗರಣೆಗೆ ಪಾಡ್ನಿದ್ದೆ ಇತ್ತೇನೆ ಬೇಯರ್ದಿ ನಾನೇ ಪಾಡ್ನ ಒಟ್ಟಿಗೆ ಬೇಯೋದು ಉಪ್ಪುಲ ಮಾತ್ರ ಉಪ್ಪುಲ ಮಾತ್ರ ಕಲ್ಲುಪ್ಪು ಪಾಡ್ಬಾರ ಕಲ್ಲುಪ್ಪು ದಿಂಜಿ ಪಾಡ್ದು ಒಂತೆ ಆತ ಐಕ್ ಒಂತೆ ಪಾಡ್ಕೊ ಬೊಕ್ಕ ಬೋಡನ್ನ ಪಾಡ್ಕ ಅರೆ ಪಾಡ್ನಾಗ ನೀರ್ದೆಲ್ಲ ಮೈ ಪರಿಚಯ ಐತೆ ನೀರು ಬರ್ಪುಡು ನೀರು ಮೈ ಪರಿಚಯ ಮಟನ್ ನೀರು ಬಿಡ್ಕೊಳತ್ತೆ ಅವು ನೀರು ಬಿಡ್ಪುಡು ಅಲ್ಲ ನೀರಾವಿದ ನೀರಾವಿ ಬರ್ತದೆ ನನ್ನ ಅವು ಅಡೆಗೆ ಅದ ಬೀನಾಗ
ನೀರು ಹಾಕುದು ಅದು ಒಟ್ಟು ಸೊತ್ತಾವುದು ನೀರು ಎಂಚಿನ ಮಲ್ಪ ನೀರಿತ್ತೆ ಮಟನ್ದ ಮಟನ್ ಗಸಿ ಗಸಿ. ಗಸಿ ಮಲ್ಪುಗ ಗಸಿ ಸುಕ್ಕಲ ಮಲ್ಪಿರ ಒದ್ದೆ ಗಟ್ಟಿ ಆತ ಮಟನ್ ಅಂದ ಸುಕ್ಕಲ ಮಲ್ಪಲ್ಲಿ ಮಲ್ಪರಲ್ಲಿದ್ದಲ್ಲ ಇಚ್ಚಿ ಅದೇ ಇತ್ತೆ ಇಂಚ ಗಸಿ ಮಲ್ಪುಗ ಅದೇ ಸರಿ ಇದ್ದಾವೆಲ್ಲ ಮುಚ್ಚಿದ್ದು ಬೇ ಸರಿ ಮುಚ್ಚಳ ಮುಚ್ಚಿದ್ದು ಬೇಯರದಿ ಮುಚ್ಚಳ ಚಿಕೆ ಹಾಕಂಡು ನೀರಾಯಿನ ಅಲ್ಲ ನೀರಂಡು ನಲ್ಲದು ಬೇಯ್ನಾಗ ನಲ್ಲ ನೀರು ಹಾಕುದು ಅದು ಸೊತ್ತಾಡು ಅಪ್ಪಣ ಇಂದ ಬೇಯೊಂದು ಪಡ ಕಡೆಕ ಹಾ ಮಸಾಲ ದೆಪ್ಪಗತ್ತೆ ಬೇಯೋದು ಪಡೆ ಸರಿ ದಾದ ಮತ್ತ ಬೋಡು ಏಕ ಕೊತ್ತಂಬರಿ ಕೊತ್ತಂಬರಿ ಜೀರಿಗೆ ಮಂಜಾಲು ಪುಳಿ ಒಂತೆ ಕಡೆ ಬೇಯ್ಯಾರು ಮಾಡ್ತಾರೆ ಅದು ಬೊಳ್ಳುಳ್ಳಿ ಒಂದು 4 ಬೊಳ್ಳುಳ್ಳಿ ಒಂದು 4 ಎಡ್ಡೆ ಮುಂಚೆ ಹೊಡ್ಕೊ ಕುಜ್ಜದ ಮುಂಚಿ ಉದ್ದದ ಮುಂಚಿ ಒಂತೇನೆ ತಿಂಜ ಪಾಡ್ನ ಏತ ಖಾರ ಬೋಡ ಆತ ಆತೆ ಖಾರ ಬೋಡ ಮೆತ್ತೆ ಹಾಟ್ರಲ್ಲಿ ಮೆತ್ತೆ ಸರಿ ಅವು ಜೋಲಿ ಬರ್ಕೊಂಡತ ತಿಂಜ ಪಾಟ್ರಲ್ಲಿ ಮೆತ್ತೆ ಸರಿ ಅಂದೇನಿತ್ತೆ ಅಲ್ಲಿ ತಾರೆ ಪಾಟ್ರದ್ದು ತಾರ ಏತು ಬೋಡು ತಿಂಜ ತಾರಾಯಿ ಪಾಡ್ದು ಮಲ್ಪಣ್ಣ ತಿಂಜ ಬೋಡು ಅದೇ ನಮ್ಮ ಅದು ಒಟ್ಟು ತಾರಾಯಿ ಪಾಡ್ದು ಸರಿ ಅಡ ಒಂಜಿ ಚೀಪೆತ ತಿಂಜ ತಾರಾಯಿ ಅಂದ ಚಿಪೆ ಚಿಪೆ ಅಂಡೆ ತೊಂಜಿ ಉಪ್ಪೆಡ ಹಾರ್ಪಿಸಿ ಆಯ್ತು ತಾರಾಯಿ ತಾರಾಯಿ ಒಂತೆ ಒಂತೆ ತಾರಾಯಿ ಯಾರು ಆಯ್ತು ಸರಿ ಅದೇನು ಪಾಡ್ದು ಕಡೆಕ ಸರಿ ಕಡೆಕ ಕಡೆ ನೀರೊಂಚೂರು ಪಾಡ್ದು ಕಡೆಕ ಗಸಿ ಅದೇ ಗಸಿ ತನಕ ಸಣ್ಣ ಅವಳ ಸಣ್ಣ ಅವಳು ಬೇಯನ್ ಬರ್ತಂಡೆ ಬೇಯ್ತದೆ ಬೇಯ್ತದೆ ಬರ್ತದೆ ಅದು ಬೇಯ್ತದ ಮಾಸ ಗಟ್ಟಿ ಅದ ಅಂದ ಬೇಯ್ತದೆ ಆಡ ಬೇಯ್ತದೆ ನೀರ್ಲೈತ ಅಜೊಂದು ಬರ್ತದೆ ಅದೇ ಅಂಚನಾಗ ಅರೆಪಾಡ್ಕ ಸರಿ ತುಳ್ಸ್ಕೊಂಡೆ ಅರೆಕು ಅರೆಪ ಸರಿ ಅರೆಪಾಡ್ಕ ಅರೆಪಾಡಿ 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 ಗಸಿ ತಲೆಕ ಗಸಿ ತಲೆಕ ಮುದ್ದೆ ಗಸಿ ತಲೆಕ ಮಲ್ಪ ಸರಿ ಬೊಕ್ಕನಾಗ ತೂದು ಪಾಡ್ಕ ಸರಿ ಬುಲಿ ಪೋರ ಕಣ್ಣಗಿರ್ಬಿಡಿ ಸರಿ ಇದು ಕೊಂತಿ ಎಡತ್ತೆ ಕೊದ್ಯಾರು ಕೊದ್ಯ ಸರಿ ಕೊದ್ಯಾಡ ಅಣ್ಣ ಇಟ್ಟು ಮತ್ತೆ ಪಚ್ಚಗೆ ಎತ್ತು ಬೇಕು ಸಾಮಾನು ಮಾತ್ರ ಪಾಡ್ಬೇಕು ಅಂದ ಎಂದು ನಮ್ಮ ನಾರ್ಮಲ್ ಅದ ಹಳ್ಳಿಡ ಮಲ್ಪನ ಇರ್ನ ಸ್ಪೆಷಲ್ ರೆಸಿಪಿ ಇಂದೆ ಪನೋಲಿ ಸರಿ ಸರಿ ಅಂಡೆ ಅಂಡತೆ ನನ್ನ ಜಾಪನೆ ಜಗಸ್ಸಿ ಆದಲ್ಲಿ ಜಗಸ್ಸಿ ಅವಡು ಪುಷ್ಪನೆ ಮಟನ್ ಗಜಪು ಎರಡು ಬಾಯಿಡ ನೀರು ಬರ್ಬಿಡು ಅಂಡೆ ಇಂಕು ಬಿಡು ಯಾಜಿ ಅವೇ ಅರೆಗೆ ಮಸ್ತ್ ಇಷ್ಟ ಮಟನ್ ಸರಿ ನನ್ನ ಜಾಕತೆ ಚೂರು ಪಾಡು ಸರಿ ಮಟನ್ ಗಜಪು ರೆಡಿ ಆಗ್ತದೆ ಮಟನ್ ಬೆಚ್ಚು ಒಂಚೂರು ಪೌಂಡು ಮಾತಾಡಿಗಳು ಪಾಡು ಪೌಡು ಪೀಸ್ ತೋರಿಸ್ಬಲ್ಲವೇ ಬೆಚ್ಚುಂಡು ಇತ್ತುಂಡು ಪೀಸು ಒತ್ತುಂಡು ಗೊತ್ತುಂಡ ಪೀಸು ಪೀಸ್ ಇಂಚೆ ಇಂಚೆ ತೋರಿಸ್ಬಲ್ಲೆ ಮಾಸತೆ ಮಾಸ ಕೊತ್ತುಂಡು ತೋಜು ಮಾಸದ ಪೀಸ್ ಪೀಸ್ ಸರಿ ತಿನ್ಲೆ ಎಂಚ ಟೇಸ್ಟ್ ಆತ ನಂದು ಪನ್ಲೆ ಎಡತನ
ಕುಕ್ಕರ್ಡ್ ದಿಂಡಲ್ಲ ಹಾಕೊಂಡು ಕುಕ್ಕರ್ಡ್ ದಿನ ಮೆತ್ತನೆ ಬರ್ತದೆ ಅದೇ ಜೊತೆ ದಿಜ್ಜು ಕೊಟ್ಟು ಬೀಳೋಡ ನಮ್ಮ ಕುಕ್ಕರ್ಡ್ ದೀತಿಜ ಏಪಲ ಕುಕ್ಕರ್ಡ್ ದೀಪನಾಗ ಇನ್ನು ಅದೇ ನಮ್ಮ ಅಂಚ ಮಂತೀನಿ ಮಣ್ಣದ ಬಿಸಲಿಡ ಒಂಜಿ ಟೇಸ್ಟ್ ಮಲ್ಪೊಡು ಬಂದು ಮಲ್ಪರೆಗೋಸ್ಕರ ಅದೇ ಸರಿ ಈ ವಿಡಿಯೋ ಮೂಲೆ ಮುಗಿಪಾವ ಈ ರೆಸಿಪಿನವರ ಟ್ರೈ ಮಲ್ಪಲೆ ಅಂದೆ ಸರಿ ನಾನೊಂದು ವಿಡಿಯೋ ತಿಕ್ಕಗ ಇರುವನ ಸಲ್ಪಲೆ ಹ್ಞೂ